ಆಮಂತ್ರಣಗೂ ಹೋಗುಟು ಬೈದಿನಂಚಿನ ಗಣ್ಯಾತಿ ಗಣ್ಯರು ಬಿನ್ನೇರು ಇಕ್ಲೆ ಮಾತೆರೆಲ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಪಡ್ಯಾರ ಮನೆ ಗುತ್ತಿನ ಮನೆ ಸಂಜೆ ಶೆಟ್ರು ಇಕ್ಲೆ ಮಾತೆರ್ಲ ಆತ್ಮೀಯರು ಗೊತ್ತಿತ್ತಿಲಕ ಸುಮಾರು ವರ್ಷಡು ಸ್ನೇಹ ಬಾಂಧವ್ಯ ಕೂಟೋಡು ಮಾತೆಲ್ಲ ಪಾಲ್ಬಡೇನ ಸಂಜೆ ಶೆಟ್ರು ದೇವೇರ್ನ ಪಾದ ಸೇರಿದಿರ ಮನಪಿನಂಚಿನ ಪಾತೆರ ನಿಕ್ಲೆಗೆ ಮಾತೆರಲು ಗೊತ್ತುಂಡು ಆಯ್ತಾ ಇನ್ನಿ ನಡಪುನಂಚಿನ ನಮ್ಮ ಕಟ್ಟುಕಟ್ಟಲೆ ಪ್ರಕಾರವಾದ ಸನಾತನ ಧರ್ಮ ಹಿಂದೂ ಧರ್ಮದ ಪ್ರಕಾರವಾದ ಉತ್ತರ ಕ್ರಿಯೆ ನಮ್ಮ ಸಂಪ್ರದಾಯ ಇವ ಈ ವೇದಿಕೆಡೆ ಸಂಜೆ ಶೆಟ್ಟನ ಕುಟುಂಬದ ಕುಲು ದಯಮಲ್ತದ್ದು ಎದುರು ಬರಡು ಬಂದು ವಿನಂತಿ ಬಂದಲ್ಲ ಸಂಜೆ ಶೆಟ್ಟನ ಧರ್ಮಪತ್ನಿ ಅಂಚನೆ ಮರ್ಮಲಲ್ಲು ಅರವತ್ತಲ್ಲು ಬಾವಿ ಮೆಗ್ಗೆ ಇಂಚ ಆರ್ನ ಪಲ್ಲಿ ಇಕ್ಲು ಮಾತಾ ದಯಮಲ್ತದ್ದು ವೇದಿಕೆದ ಮುಂಭಾಗ ಬರಡು ಬಂದು ವಿನಂತಿ ಬಂತಂದಲ್ಲ ಶ್ರೇಷ್ಠವೇನ ಜನ್ಮ 84 ಲಕ್ಷ ಜೀವರಾಶಿ ಪಕ್ಕ ಬರ್ಪಣ ಜನ್ಮನೇ ಮಾನವ ಜನ್ಮ ತನ್ನ ತಾಯಿ ಬಂಜಿಡು 9 ತಿಂಗಳು ಸಾಂಕದು ಭೂಮಿಗೆ ಜನ್ಮ ಕೊಡದು ಜನನ ಕೊರದಾಂಡ ಅಯ್ಯೇ ಆ ಬಾಲ್ಯನು ಪುಗೇಳ್ಳು ಕುಲ್ಲಾದು ಲೋಕ ತೋಚವೇರು ಗುರು ಹಿರಿಯರು ವಿದ್ಯೆ ಬುದ್ಧಿ ಕೊಡ್ತು ಸಮಾಜಗೂ ತರದೆರ್ತು ಉಂತಾನಂಚಿನ ವಿದ್ಯೆ ಬುದ್ಧಿ ಕೊಡ್ತೇರು ಗುರುಕುಲು ಆಡ ವಿಧಿ ಆಟ ಬೇತೇನೆ ಹುಟ್ಟು ಅನಿವಾರ್ಯ ಅನ್ನಲ ಸಾವು ಖಚಿತ ಮಾನವ ಜನ್ಮ ಪುಟ್ಟಿಬಕ್ಕ ದೇವರ ಪಾದ ಈ ಭೂಮಿಡು ಪ್ರತಿ ಒಂಜಿ ಜೀವ ಜಂತುಲ ಗಿಡ ಮರಲ ಉಸಿರಾಡುನ ಪ್ರತಿ ಒಂಜಿ ಪ್ರಾಣಿ ಆವಡು ಪಕ್ಷಿ ಆವಡು ನರಮಾನವ ಆವಡು ಅಕಲು ದೇವೇನ ಪಾದ ಸೇವರ್ನ ಅವು ಖಚಿತ ಅಂಚಾದು ಇನಿತ ದಿನಮಾನವಗನಗ ನಮ್ಮನ್ನು ಮಾತ ಪ್ರೀತಿಡು ಗೆಂದದು ಇಡೀ ಪ್ರೀತಿ ಗೆಂದು ಪ್ರೀತಿದ ಬಲ ಏತು ಬಂಡದು ಗೊತ್ತಾತೀನಿ ನಮ್ಮ ಅಂತಿಮ ಯಾತ್ರೆ ಪೋಪಿನ ಪೊರ್ತುಗಾನಾಗ ಒಂಜಿ ವ್ಯಕ್ತಿನ ಪುದರ್ ಶಾಶ್ವತವಾದ ಉಂಡ ಇಜ್ಜ ಬಂದು ಗೊತ್ತಾತೀನಿ ಬಂಡ ఆయన ಅಂತಿಮ ಯಾತ್ರೆ ಪೋಪಿನನಿ ಅಪಗಾನಾಗ ಮುರಣಿದ ದಿನಮಾನಗನಗ 7/7/2026 ಪಡ್ಯಾರ ಮನೆ ಗುತ್ತಿನ ಮನೆ ಸಂಜೆ ಶೆಟ್ರು ನಮ್ಮನ್ನು ಮಾತೆರೆಲ್ಲ ಬಿಡ್ತು ದೇವೇರ್ನ ಪಾದ ಸೇರಿರು ಅಪ್ಪೆಗೆ ಪೊರ್ಲುದ ಮಗೆ ಅದು ಪಲ್ಲಿಗೆ ಪೊರ್ಲುದ ಮೆಗ್ಗೆ ಅದು ಮೆಗ್ದಿಗೆ ಪೊರ್ಲುದ ಪಲಯ ಅದು ಮರ್ಮಲಲ್ಲಿಗೆ ಪೊರ್ಲುದ ತಮ್ಮಲೆ ಅದು ಅರವತ್ತಲ್ಲಿಗೆ ಪೊರ್ಲುದ ತಮ್ಮಲೆ ಅದು ಪುಲ್ಯಲ್ಲಿಗೆ ಅಜ್ಜೇರದು ಸಂಜೆ ಶೆಟ್ರು ಆರ್ನ ಸುಮಾರು ಪ್ರಾಯನು ಮಾತ ಆರ್ನ ಅನುಭವನ ಪಡೆದು ಆರು ದೇವೇರ್ನ ಪಾದ ಸೇರ್ನ ಮುರಣಿದ ದಿನಮಾನಗೂ ಕರಿತು ಹೋಳು ಅಪಗಾನಗ ಇನಿತ ದಿನಮಾನಗನಗ ನಮ್ಮ ಹಿಂದೂ ಧರ್ಮ ಸನಾತನ ಧರ್ಮ ಪಂಟ ಸಮಾಜದ ಪ್ರಕಾರವಾದ ನಮ್ಮ ಒಂಜಿ ಉತ್ತರ ಕ್ರಿಯೆ ಮಲ್ಪುಣಂಚಿ ನಮ್ಮ ಕಟ್ಟು ಆ ಪ್ರಕಾರವಾದ ಕಟ್ಟು ಇನಿತ ಪುಲ್ಯ ಕಾಂಡದ ಪೊರ್ತುಡು ನಮ್ಮ ಸೋಮೇಶ್ವರು ಪಿಂಡ ಪ್ರದಾನ ಪರವಂತದ್ದು ಕಟ್ಟು ಕಟ್ಟಲ ಪ್ರಕಾರವಾದ ಮಧ್ಯಾಹ್ನದ ಪೊರ್ತುಗು ನಮ್ಮ ಆರ್ನಂಜಿ ಸ್ಮರಣ ಮನಪಿನಂಚಿನ ಪೊರ್ತು ಅಪಗಾನಗ ಆರ್ನ ಗುರುತ ಪರಿಚಯ ನಮ್ಮ ಖಂಡಿತವಾದ ಪಾತೆರಡಾಪುಡು ಸಂಜೆ ಶೆಟ್ರು ಕೊಂಡನ ಗುತ್ತು ದಿವಂಗತ ತಿಮ್ಮಪ್ಪ ಶೆಟ್ಟಿ ಅಂಚನೆ ಪಡ್ಯಾರ ಮನೆ ಗುತ್ತಿನ ಮನೆ ದಿವಂಗತ ದೇವಕಿ ಶೆಟ್ಟನ ಮುಕ್ಲೆಗೆ ವರ್ಮ ಜೋಕಲಾದ 8/6/1955 ಐನನೇ ಮಗೆಯಾದ ಪಡ್ಯಾರ ಮನೆ ದಿವಂಗತ ಸಂಜೆ ಶೆಟ್ರು ಪುಟ್ಟಿಯರು ಅಂಚನೆ ಆರ್ನ ಪ್ರಾಯ ಕರಿದು ಎದುರು ಹೋದಾನಾಗ ಮದುವೆ ಪಂಪನಂಚಿನ ಪೊರ್ತು ಬಂದಾಗ ಶ್ರೀಮತಿ ಅರುಂಧತಿ ಶೆಟ್ಟಿ ನಾಗಪುರ ಬಯಲು ಬೇರೆ ಧರ್ಮಪತ್ನಿಯಾದ ತೊಂದು ಅಂಚನೆ ಅಕಲ್ನ ರಡ್ಡು ಪ್ರೀತಿಗೆ ಮೋಕೆದ ಮಗಳಾದ ಶ್ರೀಮತಿ ಸಂಜನಾ ಶೆಟ್ಟಿ ಪ್ರಾಯ ಕರಿದಾನಾಗ ಆ ಮದುವೆ ಮನ್ಪನ ಪೊರ್ತು ಬಂದಾಗ ಅರೇನೆ ದಾರೇರದು ಮದುವೆ ಐನಾರು ಸಂಜಿತ್ ಶೆಟ್ಟಿ ಮುಕುಲ್ನ ಸಂಜಿತ್ ಶೆಟ್ಟಿ ಅಂಚನೆ ಸಂಜನಾ ಶೆಟ್ಟಿನ ಮೋಕೆದ ಮಗಳಾದ ಶಾಯಿಷ ಶೆಟ್ಟಿ ಅಂಚನೆ ಸಂಜೆ ಶೆಟ್ಟಿನ ಪುಲ್ಲಿ ಶಾಯಿಷ ಶೆಟ್ಟಿ ಗ್ರಾಮ ಎಲ್ಲಿ ಆಂಡಲ ಅಂಬಲಮಗಲು ಗ್ರಾಮಡು ಒಂಜಿ ಕಾಲಡು ವಾಹನ ಇಜ್ಜಿಂಡಲ ದೂರದ ಕುಡ್ಲದ ಊರುಗು ಬತ್ತದು ಸರ್ಕಾರಿ ಕಾಲೇಜ್
BSc ಪದವಿ ಆ ಕಾಲೋಡು BSc ಪದವಿని ಪಡೆಯಂಚಿನ ಸಂಜಯ್ ಶೆಟ್ಟಿ ಜನಸಂಘಡು ಸಕ್ರಿಯವಾದ 1975 ತುರ್ತು ಪರಿಸ್ಥಿತಿ ಇತ್ತಿನ ಬಂದಾಂಡ ಆ ಮೂಜಿ ತಿಂಗಳು ಆರ್ನ ಜೈಲು ವಾಸಲ ಐತ ಅನುಭವನ ಪಡೆಯೊಂದಿರು ಸಂಜಯ್ ಶೆಟ್ಟಿ ಆ ಕಾಲೋಡು ಐದು ಪಕ್ಕ ಬಿಜೆಪಿ ಪಾರ್ಟಿಡ್ಲ ಸುಮಾರು ಜವಾಬ್ದಾರಿ ಪತ್ತೊಂದು ಸುಮಾರು ಕಾರ್ಯ ಆ ಬಿಜೆಪಿ ಏತ್ ಕಾರ್ಯ ಮಂತಿರ್ ಬಂದಾಂಡ ನಂಗೆ ಇನ್ನು ವಿವರ ಮಂತಾರೆ ಅಸಾಧ್ಯವು ಆಂಡಲ ಆರ್ನ ಸಾಧನೆ ಖಂಡಿತವಾದ್ಲ ಮಾತೆರಿಗ್ಲ ಗೊತ್ತಿತ್ತಿನಂಚಿನ ವಿಚಾರ ಐತೊಟ್ಟಿಗೆನೆ ಬಿಜೆಪಿ ಮಂಡಲ ಉಪಾಧ್ಯಕ್ಷರು ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಐತೊಟ್ಟಿಗೆ ಮಲ್ಲ ವಿಶೇಷವೈನ ಒಂಜಿ ಜವಾಬ್ದಾರಿ ಪದವಿ ಪಂಡ ಟ್ರಿಬ್ಯುನಲ್ ಸದಸ್ಯರಾದ ರಡ್ಡು ಅವಧಿಡು 10 ವರ್ಷ ಟ್ರಿಬ್ಯುನಲ್ ಆರು ಸೇವೆ ಸಲ್ಲಿಸದು ಐತೊಟ್ಟಿಗೆ ಆ ಟ್ರಿಬ್ಯುನಲ್ ಪ್ರಮಾಣ ಒಂಜಿ ಪದತ ಜವಾಬ್ದಾರಿ ದೇತೊಂದು ಅವು ಏತೋ ಜನಕಲಾರು ಬೆರಿಸಾಯಾದ ಉಂತದ್ನ ಪಡ್ಯಾರ ಮನೆ ಸಂಜಯ್ ಶೆಟ್ಟಿ ಐತೊಟ್ಟಿಗೆ ಅಂಬ್ಲಮಗರು ಗ್ರಾಮಗೂ ಒಂಜಿ ರಸ್ತೆ ಅಗತ್ಯ ಅನ್ನಗ್ಲ ಐಟು ಬೋಡಾಯ್ನಾತ್ ಸೇವೆ ಮಂತದು ಆ ಸೇವೆ ಮಾತ್ರ ಮಾರ್ಗೋಗತ್ತು ಆ ಊರು ಉಡಿತಿನಕ್ಲೆಗಲ ಬೆರಿಸಾಯಾದ ಬೋಡೈನಾತ್ ಸೇವೆ ಸಂದೈತ ಮಂತಿನಂಚಿನ ಸಂದೈತರು ಮಲ್ತಿರು ಜಾತಿ ಭೇದ ಭಾವ ಧರ್ಮ ಮತ ಇಂಚಿನ ಓಲ ಇಜ್ಜಂದೆ ಜನಸೇವಾ ಯುವಕ ಮಂಡಲ ಪಂಪಿನ ಒಂಜಿ ಸಂಘಟಕರಾದ ಜನಕ್ಲಿನ ಮಾತ ಒಟ್ಟು ಮಲ್ತದು ಯುವಕ ಮಂಡಲ ಒಂಜಿ ಐಕೊಂಜಿ ಸ್ವಂತ ಕಟ್ಟಡ ಕೊಡದು ಐಕ್ಲ ಭಾರಿ ಶ್ರಮ ಪಡೆದು ಅಂಚನೆ ಈ ಕಾಲ ಇನಿ ಮುಟ್ಟಗಲ ಆರ್ನ ಉಸಿರು ಉಪ್ಪುನ ಮುಟ್ಟಗಲ ಆರು ಗೌರವ ಅಧ್ಯಕ್ಷರಾದ ಸಂಜಯ್ ಶೆಟ್ಟಿ ಸೇವೆ ಸಲ್ಲಿಸಿರಿ ಅವು ಆರ್ನ ಪುಣ್ಯ ಅಂಚನೆ ಅಂಬ್ಲಮಗರು ಗ್ರಾಮಡು ಪಂಚಾಯತಿಡು 1994 2 ವರ್ಷ ಗ್ರಾಮಡ್ಲ 2 ಅವಧಿಡ್ಲ ಅಧ್ಯಕ್ಷರಾಗ್ತಾರೆ ಅಂಚನೆ ಗ್ರಾಮದ ಬಡ ಜನಕ್ಲೆ ಮಾತ್ರ ಅದು ಉಚಿತ ಮೆಡಿಕಲ್ ಕ್ಯಾಂಪ್ ಒಂಜಿ ನರಮಾನ್ಯಾಗ ಏತು ಆರೋಗ್ಯಗ ಔಷಧ ಮುಖ್ಯನ ಅಂಚನೆ ಆ ಮೆಡಿಕಲ್ ಕ್ಯಾಂಪ್ ಉಡ್ಲ ಅಲ್ಲಿ ಪಾಲ್ ಪಡೆದು ಧನ್ಯರಾತ್ರಿ ಪನಿಪಿನಕ್ಕೆ ಇನಿ ಹಲವಾರು ಸಾಕ್ಷಿ ಅಂಚನೆ ಅಂಬ್ಲಮಗರು ಸರ್ಕಾರಿ ಶಾಲಾಭಿವೃದ್ಧಿ ಸಮಿತಿದ ಅಧ್ಯಕ್ಷರಾದ ಪೋಯಿನ ವರ್ಷ ಅಂಬ್ಲಮಗರು ಸರ್ಕಾರಿ ಶಾಲೆದ 100ನೇ ವರ್ಷದ ಶತಮಾನೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಒಂಜಿ ಬಾರಿ ಮಲ್ಲ ಅದ್ದೂರಿ ಕಾರ್ಯಕ್ರಮ ಆ ಅದ್ದೂರಿ ಕಾರ್ಯಕ್ರಮ ನಮ್ಮ ಅಂಬ್ಲಮಗರು ಮಾತ್ರ ಉಲ್ಲಾಲ ಮಾತ್ರ ನಮ್ಮ 100ನೇ ವರ್ಷ ಶತಮಾನೋತ್ಸವ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪುದಾಯಂಚಿನ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಐತೊಟ್ಟಿಗೆ ನನ್ನ ಈತು ಮಾತ ಆರ್ನ ವಿಷಯ ಪಂಡೆಂದಾಂಡಲ್ಲ ಆರ್ನ ವಿಷಯ ನಮ್ಮ ಪಣ್ಣಣ್ಣ ಮುಗಿಯಂದು ರಡ್ಡಿ ಪೇಜ್ ಇಡೆಯತ್ತಲ್ಲ ಕುಡರಡ್ಡಿ ಪೇಜ್ ಇತ್ತಂಡು ನಮ್ಮ ಐನೊಂತೆ ಆಯ್ನಾತ್ ಪೊರ್ತದ ಅಭವಗಾದ ನಮ್ಮ ಆರ್ನ ವಿಷಯನು ಮಾತ ಒಂತೆ ಎಲ್ಲೆಲ್ಲೇ ಮಲ್ತದು ನನೊಂಜಿ 2 ಜನ ಆತು ಪಾತೆರಡು ಪಂಪಿನ ಎಂಕಲೊಂಜಿ ಉದ್ದೇಶ ಉಂಡು ಪಡ್ಯಾರ ಮನೆ ಕುಟುಂಬದ ಪರವಾದ್ಲ ಸಂಜಯ್ ಶೆಟ್ಟಿನ ಪರವಾದ್ಲ ನಮ್ಮ ರವೀಂದ್ರ ರೈ ಕಲಿಮಾರ್ ಅಧ್ಯಕ್ಷರು ಉಲ್ಲಾಲ ವಲಯ ಬಂಟರ ಸಂಘ ಅಧ್ಯಕ್ಷರು ಬೇರೆ 2 ಪಾತೆರ ನುಡಿನಮನದ ಪಾತೆರಡು ಪಂದು ವಿನಂತಿ ಬಂತು ನಮ್ಮ ಮತ ಇನಿ ಸಿದ್ಧಿವಿನಾಯಕ ರಾಜರಾಜೇಶ್ವರಿ ಈ ಒಂಜಿ ದೇವಸ್ಥಾನದ ಸಭಾಂಗಣಡು ಸೇರಿದುಲ್ಲ ಭಾರೀ ಸಂಖ್ಯೆದ ಭಕ್ತಿಯರು ಬರ್ತದೆ ಶ್ರದ್ಧಾ ಭಕ್ತಿರ ಆರಾಧನೆ ಮಾಡ್ತಂತ ಒಂಜಿನ ಜಾಗೆ ಒಂದು ಇಂಚಿತಿ ಜಾಗೆಡೆ ನಮ್ಮ ನುಡಿನಮನ ಸಲ್ಲಿಸವನಂಚಿನ ಒಂಜಿ ಕಾರ್ಯಭಾಗ ನುಡಿನಮನ ಸಲ್ಲಿಸವನ ಎಂದುಕೊಂಡ ಅವು ದೈವಾಧೀನರಾಯನಂಚಿನ ವ್ಯಕ್ತಿಲನ ಆತ್ಮ ಸಂತೃಪ್ತಿಗೋಸ್ಕರ ನವ ಮಲ್ಪನಂಚಿನ ಕಾರ್ಯ ಆರ್ನ ಬಗ್ಗೆ 2 ಪಾತ್ರ ಪನ್ಪುಣವು ದಯಮಂಡ ಆತ್ಮನು ನಮ್ಮ ಆತ್ಮ ಏಪಲ ಜೀವಂತ ಆದುಪ್ಪು ನಂಬಿಕೆ ನಮ್ಮ ಇತ್ತಿನದ್ದಾದೆ ನಮ್ಮ ಇಂಚಿತ್ತಿ ಎಟ್ಟೆ ಕಾರ್ಯ ನಮ್ಮ ಏಪಲ ಮಲ್ತೊಂದು ಉಪ್ಪುವ ನಮ್ಮ ಹಿರಿಯಕಲು ಮಲ್ತೊಂದು ಬತ್ತನಂಚಿನ ಒಂಜಿ ಸಂಪ್ರದಾಯ ನಿಕ್ಲು ಮಾತ ಇನಿ ಬತ್ತೆ ಮೂಲು ಸೇರ್ದು ಈ ಸಭಾಂಗಣಡು ನುಡಿನಮನ ಸಲ್ಲಿಸವನೆ ಅಂಚನೆ ಆರ್ನ ಆತ್ಮಗೂ ಶಾಂತಿ ತಿಕ್ಕಿರಬಹುದಾದ ಒಂಜಿ ಮೌನ ಪ್ರಾರ್ಥನೆ ಮಲ್ಪನ ಶ್ರದ್ಧಾಂಜಲಿ ಏನು ಮಲ್ಪನಂಚಿನ ಒಂಜಿ ಕಾರ್ಯಭಾಗ ನಮ್ಮ ಮಾತ ಸೇರ್ದುಲ್ಲ ಮುಖ್ಯವಾದ ನಂಗೆ ಹೆಚ್ಚು ಸುದೀರ್ಘವಾದ ಪಾತೆರೆ ಬೋಪುಜಿ ಒಂಜಿ ವಿಚಾರನು ಮಾತ್ರ ನಮ್ಮ ನೆನಪುಡು ಅಲ್ಲ ಪರಡಾಪಡು ಇಂಜಿನ ಮಂಡ ಒಂಜಿ ವ್ಯಕ್ತಿ ಹಾಗೆ ಒಂಜಿ ಒಂಜಾತಿ ಜನಕ್ಕಳು ಬರ್ತದೆ ಸೇರೊಂದು ಇಂಚಿತಿ ಕಾರ್ಯಕ್ರಮ ಮಲ್ಪೊಂಡು ಆಂಡ ಅಕ್ಕಲೆ ಬದುಕಿನ ರೀತಿ ಆ ರೀತಿ ಇತ್ತನೆ ಎಂದು ಬಂದ್ಬಿಟ್ಟು ನಮ್ಮ ಒಪ್ಪುಡಾಯನ ಅಂಚಾದೆ ಒವ್ವೇ ಸಂಘಟನೆ ಆರೆ
ಇತ್ತೆ ಎಡ್ಡೆ ಒಂಜಿ ಸಾಂಸಾರಿಕವಾಯಿನ ದಾಂಪತ್ಯ ಜೀವನವನ್ನು ಬಾರಿ ಪೊರ್ಲುಡು ಮಲ್ತಿನಾರು ಇಂದು ನಮ್ಮ ಗುರುತಿಸೋಡ ನಂಚಿನ ಒಂಜಿ ವಿಚಾರ ಒಂಜಿ ಎಡ್ಡೆ ಮನೆತನಡು ಪುಟ್ಟುದು ಒಂಜಿ ಎಡ್ಡೆ ಮನೆತನದ ಒಂಜಿ ಪೊಂಜೋನು ಮದಿಮೆ ಆದು ಒಂಜಿ ಮಗಳನ್ನೇ ಪಡೆದು ಆ ಮಗಳಿಗೆ ವಿದ್ಯಾಬುದ್ಧಿಲ್ಲ ಕೊರ್ದು ಆ ಮಗಳಿಗೆ ಒಂಜಿ ಮದಿಮೆಲ ಮಲ್ತದು ಆಲೇನು ಒಂಜಿ ಸರಿಯಾಯಿನ ಒಂಜಿ ಸಾಧಿಡು ಉಂತಾವನಂಚಿನ ಒಂಜಿ ಜವಾಬ್ದಾರಿ ಉಂಡತ್ತ ಗೃಹಸ್ಥ ಜೀವನ ಧರ್ಮ ಅಂದ್ ನಮ್ಮ ಇಂಚಿನ ಪನ್ಪ ಐನು ಭಾರೀ ಪೊರ್ಲುಡಾರು ನಿಭಾಯಿಸಿನಾರು ಮಾತ್ರ ಎತ್ತಂದೆ ಒವೇ ಸಂಘಟನೆ ಆವಡು ಎಂಕ್ಲ ಬಂಟ್ ಸಂಘ ಆದುಪ್ಪು ಬಿಜೆಪಿ ರಾಷ್ಟ್ರೀಯ ಪಕ್ಷ ಆದುಪ್ಪು ಒಯ್ಟೆ ಒವೇ ಸಂಘಟನೆ ಅತ್ತಂದ ಊರ್ದ ಬೇರೆ ಬೇರೆ ಸಂಘಟನೆ ಆದುಪ್ಪು ಒವೇ ಪಕ್ಷಡಾರು ಇತ್ತನಲ್ಲ ಐನು ಒವೇ ಜವಾಬ್ದಾರಿ ಜೊತೆಲ್ಲ ಭಾರಿ ಶ್ರದ್ಧಾ ಭಕ್ತಿ ಬೇರೆ ಮಲ್ತೊಂದಿತ್ತಿನಾರು ಉಳ್ಳಾಲ ಒಳ ಬಂಟ್ರ ಸಂಘಡ್ಲ ಅಂಚನೆ ಅವನ್ ಎಂಗ್ಲ ಅಸೈಗೊಳ್ಳ ಬಂಟ್ರ ಭವನ ಹೊಡೆದಾಂಡ ನಮ್ಮ ಜಿತೇಂದ್ರ ಅಧ್ಯಕ್ಷ ಆದಿತ್ಯರು ಯಾನು ಕಾರ್ಯದರ್ಶಿ ಆದಿತ್ಯ ಆರು ಕೋಶಾಧಿಕಾರಿ ಇದ್ದೆ ಏತ್ ಒಂಜಿ ಜವಾಬ್ದಾರಿಯಿಂದ ಬಂಡ ದಿನೋಳ ಆರು ಎಂಕ್ ಪೋಣು ಅಂತಂದಿದ್ದೇನೆ ಮಾಸ್ಟರ್ ಎಂದು ಬಂದು ಅವ್ರು ಏಪಲ ಪೋಣು ಅಂತಂದಿದ್ದೇನೆ ದಯದ ಬಂಡ ಆ ಒಂಜಿ ಸಂಘಟನೆಗೆ ನಮ್ಮ ಎಂಚಿನ ಜವಾಬ್ದಾರಿನ ವಹಿಸುವಂದ ಐನು ನಮ್ಮ ಸರಿಯಾದ ಮಲ್ತದ ನ್ಯಾಯ ಒದಗಿಸಿದ ಕೊರಡು ಬಂದ್ಬಿಟ್ಟು ನಾವು ಅವ್ರನ್ನ ವಿಶೇಷವಾಯಿನ ಒಂಜಿ ಮುತುವರ್ಜಿ ಐನು ಆರು ಮಲ್ತಿದ್ದೇರಿ ಮಾತ್ರ ಆರು ಸಂಘಟನೆ ಕೊರನಂಚಿನ ಬೇರೆ ಬೇರೆ ಜವಾಬ್ದಾರಿ ಇಲ್ಲ ಐನು ಬಾರಿ ಪೊರ್ಲುಡು ಅವ್ರು ಮಲ್ತಿದ್ದೇರಿ ಇತ್ತ ಬಿಜೆಪಿ ರಾಷ್ಟ್ರೀಯ ಪಕ್ಷದ ಬಿಜೆಪಿ ದೇಖಲಾಚನೆ ಆ ಅಮರಣಿ ಆ ಅಂತ್ಯ ಸಂಸ್ಕಾರವು ಭಾರಿ ಜನರು ಬರ್ತದೆ ಸೇರಿದೇರಿ ಭಾರಿ ಕೆಲಸ ಹಾಕ್ಲೆ ಒಂದು ಸೇವಾ ರೂಪಡು ಮಲ್ತೀರಿ ದಯ ಮಲ್ತೀರಿ ಬಂಡ ಆ ಪಕ್ಷಗಾರ ಆ ರೀತಿ ನಿಷ್ಠೆಡೆ ಆ ರೀತಿ ಒಂದು ಶ್ರದ್ಧೆಡೆ ಆ ಒಂದು ಭಕ್ತಿಡೆ ಆ ಪಕ್ಷಗೋಸ್ಕರ ಕೆಲಸ ಮಲ್ತೀರಿ ಒಂದು ನಮ್ಮ ನೆನಪುಟ್ಟಿ ಓಡೋಣ ವಿಚಾರ ಬಕ್ಕೊಂಜಿ ಆರು ನೇರ ನಡೆನುಡಿಯ ಪ್ರಾಮಾಣಿಕ ವ್ಯಕ್ತಿತ್ವ ಆರು ಪಾತ್ರನ ಕೆಲವರಿಗೆ ನೇರ ಪಾತ್ರನ ಆರು ಉಳಾಯ್ಡ್ ಮನಸ್ಸು ದೀದು ಒಂಜಿ ಪಾತ್ರನ ಬೊಕ್ಕೊಂಜಿ ಎದಕ್ಕಿಡ್ಬೋದು ಬೊಕ್ಕೊಂಜಿ ಪಾತ್ರನ ಜನ ಆರತ್ತಿ ಆರೆ ನೇರ ಪಾತ್ರನಾರು ಅಂಚಾದೆ ಕೆಲವರಾದ ಬೇಜಾರು ಆದಪ್ಪು ಆಂಡ ಆರೆಡ್ದು ಏಪಗಳ ಅನ್ಯಾಯ ಆಯ್ರ ಸಾಧ್ಯನೇ ಇಜ್ಜಿ ಅಂಚಿನ ಒಂಜಿ ವ್ಯಕ್ತಿತ್ವ ಒವೇ ಸಂಘಟನೆ ನಮ್ಮ ಅಂಚಿತ್ತಿನ ಪ್ರಾಮಾಣಿಕತನೆ ನಮ್ಮ ದೀವೊಂದು ಎಡ್ಡೆ ರೀತಿಯ ಕೆಲಸ ಮಲ್ತಂದ ಸಂಘಟನೆಲ್ಲ ಆಕ್ಲೇನು ನೆನಪು ದೀಪುಂಡು ಪಕ್ಷೊಲ್ಲ ಆಗ್ಲೇನು ನೆನಪು ದೀಪುಂಡು ಮಾತ್ರದ ಅಂಚಿತನ ಒಂದು ಸೌಭಾಗ್ಯ ಯಾರಿಗೆ ಒದಗಿದ್ದು ಭತ್ತದ ದಯವಂಡ ಮೊನ್ನೆ ಬಂಟ್ರ ಭವನಡ್ಲೆ ಎಂಕ್ಲೆ ಆರ್ನ ನುಡಿ ನಮ್ಮನ್ನು ಸಲ್ಲಿಸವನಂಚಿನ ಕೆಲಸನು ಮಾತೆಲ್ಲ ಸೇರಿದು ಮಲ್ತ ಬಿಜೆಪಿ ಪಕ್ಷದಾಗೆಲ್ಲ ಆರ್ನ ನುಡಿ ನಮ್ಮನ್ನು ಸಲ್ಲಿಸವನಂಚಿನ ಮಾತ ಕೆಲಸವನ್ನ ಮಲ್ತೀರಿ ಇಂಚ ಅವು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದಪ್ಪು ಅದೇ ಯುವಕ ಮಂಡಲದ ಅಧ್ಯಕ್ಷರಾದಪ್ಪು ಆ ಟ್ರಿಬ್ಯುನಲ್ದ ಸದಸ್ಯರಾದಪ್ಪು ವಿವಿಧ ಧಾರ್ಮಿಕ ಸಂಸ್ಥೆಯ ಆರು ಜವಾಬ್ದಾರಿ ವಹಿಸೊಂದು ಕೆಲಸ ಮಲ್ತಿನಂಚಿನ ಅಂಬ್ಲಮಗರು ಸಂಜೀವ ಶೆಟ್ರೆ ಇನ್ನಿ ನಿಕ್ಲು ಮಾತ ಈತ ಸಂಖ್ಯೆ ಬರ್ತದೆ ಸೇರ್ದು ಉಳ್ಳರಂದು ಬಂಡ ಆರಿನ ಪ್ರೀತಿ ಗೌರವವನ್ನು ನಿಕ್ಲ ಮನಸ್ಸಿದ ಆರ್ನ ಪ್ರೀತಿ ಗೌರವವನ್ನು ದೀದು ಪೋತೆ ಬಂದ್ಬಿಡಕ್ಕೆ ವಾರೀತಿದ ಸಂಶಯದ ಇಜ್ಜಿ ಆರ್ನ ದೇಹದ್ದು ಆತ್ಮ ಇದಾಯ್ಬೋದುಪ್ಪು ದೇಹ ನಮ್ಮ ಬದುಕೆಂದು ಬಂದ್ಬಿಟ್ಟು ನಾವು ನಮ್ಮ ಏಪಲವು ಶಾಶ್ವತ ಅತ್ತೆ ಹುಟ್ಟು ಸಾವು ನಮ್ಮ ಕೈಟಿದ್ದಿ ಬದುಕು ನಮ್ಮ ಕೈಟು ಉಂಡು ನಮ್ಮ ನಾಲ್ಕು ದಿನ ಎಡ್ಡೆ ರೀತಿ ಬದುಕಿನ ಇಂಚ ಈ ರೀತಿ ನಮ್ಮನ್ನು ಮಾತೆಲ್ಲ ಸ್ಮರಿಸಬೇರು ಬಂದ ಪಾತ್ರನು ಬಂಡದು ಅಂಚಿನ ಎಡ್ಡೆ ಗುಣನು ಎಡ್ಡೆ ಕಾರ್ಯನು ಆರು ಈ ಜಾಗಡು ಒರಿತು ಪೋತೇರಿ ಆರ್ನ ಆತ್ಮಗೂ ಆ ಭಗವಂತೆ ಶಾಂತಿನ ಕೊರಡೆ ಆರ್ನ ಆತ್ಮಗೂ ಸದ್ಗತಿನ ಕೊರಡೆ ಪಂಡದೆ ಯಾನು ಈ ಸಂದರ್ಭಡು ಮನಸಾರ ಪ್ರಾರ್ಥನೆ ಮಾಡ್ತದೆ ಒಳಿತು ಮಾಡು ಮನಸ ನೀ ಇರುವುದು 3 ದಿವಸ ಫಲ ಪ್ರಕಾರವಾದ ನಮ್ಮ ರವೀಂದ್ರ ರೈಕುಲು ಕಲಿಮಾರ್ ಮೇರ್ನ ನುಡಿ ನಮ್ಮನ ಪೊರ್ಲದ ನಾಲ್ ಪಾತ್ರ ದುಂಬಗಾದ ಆರ್ ಸಂತೋಷ್ ಶೆಟ್ಟರ್ನ ಹಿತೇಶಿಲಾದ ಒವೇ ಒಂಜಿ ಕಾರ್ಯಕ್ರಮಗಳ ಒಂಜಿ ಒಟ್ಟಿಗೆ ಪೋನಾಗ ಸಹಕಾರ ಕೊರಂತೀನಿ ಏರ್ಪಂಡ ಅವು ನಮ್ಮ ಚಂದ್ರಶೇಖರ್ ಉಚ್ಚಿಲ್ರನ್ನ ಏಪಲ ಪಡ್ಡಾರಮ್ಮನೆ ಸಂಜಯ್ ಶೆಟ್ಟರ್ನ ಬಾಯಿ ನಿಲ್ಕೆ ಪುಗರಂತಿನಂಚಿನ ವ್ಯಕ್ತಿ ಏರ್ಪಂಡ ನಮ್ಮ ಉಚ್ಚಿಲ್ರೇನೆ ದಯಮಂತದ ಉಚ್ಚಿಲ್ರ ಬತ್ತದ ರಡ್ಡೆ ಪೊರ್ಲದ ನುಡಿನ ಮನದ ಪಾತೆಯರನ್ನು ಕೊರಡು ಬಂದು ವಿನಂತಿ ಬಂತಂದಲ್ಲ ಪಡ್ಯಾರ ಮನೆ ಸಂಜಯ್ ಶೆಟ್ಟಿ ಅವ್ರನ್ನ ಶ್ರದ್ಧಾಂಜಲಿ ಸಭೆ ಬಕ್ಕ ಉತ್ತರ ಕ್ರಿಯದ ಈ ಒಂದು ಕಾರ್ಯಕ್ರಮದ ಬತ್ತಿನಂಚಿನ ಮಾತ ಅವ್ರನ್ನ ಆತ್ಮೀಯರೇ ಸೇರಿನಂಚಿನ ಮಾತು ಬಂದುಲೆ ಮುರಂದಾತ್ ದಿನ ಸಂಜೆ ನಮ್ಮನ್ನು ಕುರಿತು ದೇವಿಯರನ್ನ ಪ್ರಾರ್ಥನೆ ಸೇರಿದರು ಹುಟ್ಟು ಆಕಸ್ಮಿಕ ಸಾವು ನಿಶ್ಚಿತ ಆ ಹುಟ್ಟು ಸಾವುದ ಮಧ್ಯೋಡು ಒಂಜಿ ನರಮಾನಿ ಜನ್ಮ ತಾಳಿ ಬೊಕ್ಕ
ಸಮಾಜಕ್ಕೋಸ್ಕರ ದಾದ ಮಲ್ದನ ಐನು ಅಂತಿಮ ದಿನಟು ನೆನಪು ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಸಂಜೆ ಎಂಕುತ್ತು ಇಲಕ್ಕನೆ 1996 ಎಂಕ್ ಪ್ರಥಮ ಪರಿಚಯ ಆರ್ನ ಒಂಜಿ ಕಾರ್ಯಕ್ರಮಕ್ಕೆ ಲೆತ್ತದು ಜನಸೇವಾ ಯುವಕ ಮಂಡಲ ಅಂದ ನೆನಪು ಆ ಪುರ್ತುರ್ದ ಬೊಕ್ಕ ಐದು ಬೊಕ್ಕ ಭಾರತೀಯ ಜನತಾ ಪಾರ್ಟಿ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಆರು ಅಮ್ಲಮಗರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದಿಪ್ಪಂಚಿನ ಸಂದರ್ಭಡು ಐದು ಬೊಕ್ಕ 2013 ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಆ ಪುರ್ತುಡು ಯಾನ್ ಅಧ್ಯಕ್ಷರಾದಿತ್ತೆ ಪಾರ್ಟಿದ ಹಿರಿಯಕಲ್ಡ ಭಿನ್ನ ವಿಸನಗ ಯಾನ್ ತಗೊಂಡ ಒಂಜಿ ಹಿರಿಯರು ನಂಗೆ ಮಾತಾಡಲು ಮಾರ್ಗದರ್ಶಕ ಕೊರಪನಂಚಿನ ಒಂಜಿ ವ್ಯಕ್ತಿ ನಂಗೆ ತಿಕ್ಕನಾಡ ಒಟ್ಟು ಆ ಜವಾಬ್ದಾರಿ ಸ್ಥಾನನು ಪೊರ್ಲಕಂಠ ನಿರ್ವಹಣೆ ಮಲ್ಪುಲಿಂದ ಪನ್ಪಿನ ಆ ಒಂಜಿ ಪಾತ್ರಗೆ ಹಿರಿಯಕಲು ಆರೇನು ಪ್ರಧಾನ ಕಾರ್ಯದರ್ಶಿ ಮಲ್ತದೆ ಐದು ಬೊಕ್ಕ ನಿರಂತರವಾದ ನಮ್ಮ ದದಾಂಡ್ಲ ಕಾರ್ಯಕ್ರಮ ಇತ್ತಂಡ ಅತನ ಚುನಾವಣೆ ಬತ್ತನಂಚಿನ ಸಂದರ್ಭಡು ಅಭ್ಯರ್ಥಿಗಳ ಐಕ್ಯದ ಪ್ರಕ್ರಿಯೆಡೆ ಆರ್ನ ಸಲಹೆ ಮಾತ ದೆತೊಂದು ಒಂಜಿ ಪರಿಪೂರ್ಣವಾದ ಆ ಒಂಜಿ ಕಾರ್ಯನ ಅನುಷ್ಠಾನ ಮಲ್ಪಡೋದು ಇತ್ತಂಡ ಅವು ಸಂಜೀವ ಶೆಟ್ಟಿನ ಆ ಮಾರ್ಗದರ್ಶನದ ಪರಿಹಾರ ಏನಕ್ಕೆ ಬಾರಿ ಹೆಮ್ಮೆ ಆ ಒಂದುಂಡು ಐದು ಬೊಕ್ಕ ಆರ್ನ ಗುರುತಿಸದು ಆರ್ನ ಅನುಭವವನ್ನು ಗುರುತಿಸದು 2 ಸರಿ ಟ್ರಿಬ್ಯುನಲ್ ಸದಸ್ಯರಾದ ನಮ್ಮ ಪನ್ನಂಚಿನ ಎದೇ ಜನಕುಲು ಪಾಪ ದಕ್ಕಲೆಗೆ ಆ ಎಲ್ಪತ್ತೈನ ಹೆಸರು ಭೂಮಾ ಸುದೇಡ್ ಬುಡ್ದುಪೋಯಿನಂಚಿನ ಸಂದರ್ಭಡು ಅವೇನು ಅಕ್ಲೆಗೆ ದದಾಂಡ್ಲ ಒಂಜಿ ಹೆಲ್ಪ್ ಮಲ್ಪಡೋದು ಪನ್ನ ಸಂದರ್ಭಡು ఆయన ನಿಸ್ವಾರ್ಥವಾದ ಒವೇ ಒಂಜಿ ಫಲಾಪೇಕ್ಷೆ ಜಂದೆ ఆయన ನಿರ್ವಹಣೆ ಮಲ್ತನಂಜಿ ವ್ಯಕ್ತಿ ಇತ್ತಂದಂಡ ಅವು ಸಂಜೀವ ಶೆಟ್ಟಿ ಅಂತ ಪನ್ನೇರ ಬಾರಿ ಹೆಮ್ಮೆ ಒಂದುಂಡು ಅಂಚಿನ ಸಂಜೀವ ಶೆಟ್ಟಿ ಇನಿ ನಮ್ಮನ್ನು ಮಾತ ಬಿಡ್ದು ದೇವರನ ಪಾದ ಸೇರ್ದೇರಿ ಆರ್ನ ಆತ್ಮಗೂ ಸದ್ಗತಿ ಕಡೆ ಶಾಂತಿತೆ ಕಡೆ ಆರ್ನ ಆದರ್ಶ ನಂಗೆ ಮಾತ ನಮ್ಮ ಜೀವನಡು ಅಯ್ನ ಪಾಲನೆ ಮಲ್ಪನಂಚಿನ ಅವನ ಶಕ್ತಿನ ಆ ದೇವರೇ ನಂಗೆ ಮಾತ ಕರುಣಿಸಲಿ ಈ ಸಂದರ್ಭ ಪರೊಂದು ಅವಕಾಶಕ್ಕಾದ ವಂದನೆ ಸಲ್ಲಿಸಿದ ಎರಡು ಪಾತ್ರ ಅಂತ ಜೈ ಹಿಂದ್ ಜೈ ಭಾರತ್ ಮಾತೆ ನಮ್ಮ ಮಂಚಿನ ಚಂದ್ರಶೇಖರ್ ಉಚ್ಚಿಲ ಮೇರೆ ಅಭಿನಂದನೆ ಕೊರು ಅಂಚನೆ ವೇದಿಕೆದ ಮುಂಬಗಡು ಸುಮಾರು ಜನ ಆತ್ಮೀಯರು ಹಿರಿಯರು ಗೌರವಾನ್ವಿತರು ಮಾತೆರ್ಲ ಪಾತೆರ್ರೆ ಅನುಭವ ಇತ್ತಿನ ಹಾಕಲೆ ಐಟ್ ಒರಿಯಂತತ್ತಿನ ಒರಿ ಪಾತೆರ್ನೆಟ್ಟು ಬಿರ್ಸೆಂದೆ ಪನೋಲಿ ಅಂಚದು ಮಾತೆರೆಲ್ಲ ಉಳ್ಳಾರು ಮಾತೆರೆಗ್ಲ ನಮ್ಮ ಪಾತೆರ್ಪ ಒಂದು ಪೋಯ ಬಂದಾಂಡ ನಂಗೆ ಸಮಯ ಮಸ್ತ್ ಬೋಡವು ಅಂಚದು ಪುನಗ ದಯಮಂತದ್ದು ನಿಕುಲು ಏರ್ಲ ಕೋಪ ಮಂತೊಂಡ್ರೆ ಬಲ್ಲಿ ಎಂಕ್ಲೆಲ್ಲ ಮನಸ್ಸಿತ್ತು ಪಾತೆರ್ರೆ ಅಂದು ಅಂಚ ದಯಮಂತದ್ದು ನಿಕುಲು ಮಾತ ಬೇಜಾರು ಮಲ್ಪಂದೆ ಖುಷಿ ಖುಷಿ ಒಂಜಿ ಕಾರ್ಯಕ್ರಮ ಲೇಸಿಡು ಪಾಲ್ಪಡೆದು ದುಂಬಗಾದ ಪಟ್ಯಾರ ಮನೆ ಕುಟುಂಬದ ಹಿರಿಯರಾದ ಕಮ್ಮಾಜೆ ಮಾಬಲ ಆಳುವ ಮಾಸ್ಟ್ರುಲ್ಯರು ಅಂಚ ಆರೊಂಜಿ ಕುಟುಂಬದ ಪರವಾದ ರಡ್ಡು ಪಾತೆರದು ಪಕ್ಕ ನೇರವಾದ ನಮ್ಮ ತುಂಬದ ಕಾರ್ಯ ಉಂಡು ಐಕೆ ನೆರವೇರೋದಿಲ್ಲ ರಾಜರಾಜೇಶ್ವರಿ ಮಗ ಪ್ರಣಾಮವನ್ನು ಸಲ್ಲಿಸುವ ಒಂದು ಈ ಒಂಜಿ ದುಃಖತಪ್ತವಾದ ಸಮಾರಂಭಡು ರಡ್ಡು ಪಾತ್ರೆ ಪಡೆದು ನನ್ನ ಕುಟುಂಬಕ್ಕೆ ನನ್ನ ಆತ್ಮೀಯರು ಬಣ್ಣದಲ್ಲರು ಮಾತ್ರ ನಾನು ಸಂಜೀವ ಶೆಟ್ಟಿನ ಬಗ್ಗೆ ಅಪಾರವಾದ ಒಂದು ವಿಶ್ವಾಸ ಇತ್ತಿನ ವ್ಯಕ್ತಿ ದಯಪಂಡ ಹಿರಿಯತ್ತೋಡತ್ತು ವ್ಯಕ್ತಿತ್ವಡು ನಮ್ಮ ಸಂಜೀವ ಶೆಟ್ಟರು ಈತ ಮಾತ ನಮ್ಮ ಅಭಿಮಾನಿಗಳು ಪಡಲಿಕ್ಕೇ ಅವ್ರನ್ನ ಕರ್ತವ್ಯದ ಬಗ್ಗೆ ಒಂದು ಕರ್ತವ್ಯ ನಿಷ್ಠೆಡಿ ಕೆಲಸ ಮಾಡ್ಕೊಂಡ ಒಂದು ವ್ಯಕ್ತಿ ಹುಟ್ಟಿನೇ ఆయన ಕರ್ತವ್ಯ ಒವ್ವುಂಡಾಯಿನ ಪರಿಪೂರ್ಣವಾದ ಮಲ್ಪಡು ಪಂಪಿಡಕ್ಕೆ ಆರು ಪುಟ್ಟುದು ಅಪ್ಪಮ್ಮನ ಸೇವೆ ಮಲ್ಪಡುವಂಥ ಒಟ್ಟಿಗೆ ತನ್ನ ಕೈಪತ್ರ ಮಡದಿ ಅಂಚನೆ ಜೋಕುಲು ಅಕ್ಕಲೆ ಬೋಳ್ತಿನ ವಿದ್ಯಾಭ್ಯಾಸವನ್ನು ಮಾತ್ರ ಕೊರತು ಸಂಸಾರ ಪ್ರಪಂಚೋಡ ಅಥವಾ ನಮ್ಮ ಕುಟುಂಬಿಕರ ಎಂಚು ನಡಪೋಡ ಪಂಪಿಡನ್ನು ಪರಿಪೂರ್ಣವಾದ ತಿಳುವಳಿಕೆ ಕೊರತು ಸಮಾಜೋಡು ಒಂದು ಗಣ್ಯ ವ್ಯಕ್ತಿ ಅದು ಬದುಕದೇರು ಅಂದರೆ ಸಂತೋಷ ವಿಶೇಷವಾದ ಯಾಕೆ ಪಡ್ಯಾರ ಮನೆ ಕುಟುಂಬಿಕರ ಪರವಾದ ಯಾನು ಹೃದಯ ತುಂಬುದು ಅವರಿಗೆ ಕೃತಜ್ಞತೆ ಈ ಸಂದರ್ಭ ಕೊರ್ಜಿನ ಅವ ಅಪ್ರಸ್ತುತ ನೆಲೆಟ್ಟು ರಡ್ಡು ಪಾತ್ರೆ ನಿಖಲಿದ್ರು ಪಾತ್ರೆ ನಾನು ಮನಸ್ಸು ಮಾಡ್ತೇನೆ ದಯಪಂಡ ಒಂಜಿ ಕಾಲಡು ಭಾರಿ ಒಂಜಿ ಕಷ್ಟ ವ್ಯವಸ್ಥೆ ಹಿಡಿತಿರ್ತಿನ ಪಡ್ಯಾರ ಮನೆ ಕುಟುಂಬಿಕರನ್ನ ಒಂಜಿ ಹೆಗ್ಗಳಿಕೆದ ಮನೆತನ ಏರುಪೇರು ಏರೋಡು ನಾಡ ಐಕ್
దివంగత విఠల్ రైకిల్న పరిపూర్ణమైన శ్రమ ఆయన పరిపూర్ణమైన ಒಂದು ಸಾಧನೆ ಅವತ್ತಂದ ಕುಟುಂಬಕ್ಕರ ಮಿತ್ತಿತ್ತಿನ ಅಪಾರವಾದ ವಿಶ್ವಾಸ ದೇವರ ಮಿತ್ತಿತ್ತಿನ ಭಕ್ತಿ ಶ್ರದ್ಧೆ ಅವು ಎಂಚ ಇಪ್ಪಡು ಪಂಪೇಣ ಕುಟುಂಬಕ್ಕರಿಗೆ ಮಾತ್ರ ತೋಯ್ಪಂಚನ ವಿಠಲ್ ರೈಕಲು ಆರು ಎಂಗಳ ಕುಟುಂಬ ಎಡ್ಡವಡು ಕುಟುಂಬ ಕೊಂಚಿ ಸಾಧ್ಯವಡು ಅవి ಕೊಂಚಿ ಘನತೆ ಬರೋಡು ಗೌರವ ಬರೋಡು ಪಂಪಟ್ಟು ಪ್ರಾಮಾಣಿಕ ಪ್ರಯತ್ನ ಮಾಡಿದ್ದಾರೆ ಕಾರಣ ಮಧ್ಯೋಡು ಒಂಚೂರು ದಾತನ ದೈವಗೂ ಎಂಕಲ ಸಾಂಸಾರಿಕವಾದ ಕುಟುಂಬಿಕರನ್ನ ವ್ಯವಸ್ಥೆ ಏರುಪೇರಾದ ಎಂಕಲ ಒಂಜಿ ಕುಟುಂಬಿಕರನ್ನ ಐಕೊಂಜಿ ವಿಠಲ್ ರೈನ ಬೊಕ್ಕ ಐಕೊಂಜಿ ಒಂಜಿ ವ್ಯವಸ್ಥೆಗೆ ಯಜಮಾನಿ ಬೋರ್ಡು ಬಂದು ನೆಲೆಟ್ಟು ಎಂಕಲು ಪ್ರಯತ್ನ ಮಲ್ಪುವಾಗ ಚೂರು ಹೆಚ್ಚು ಕಮ್ಮಿ ಆಡ ಅಪ್ಪಾಗ ಎಂಕಲು ಮಾತನ್ನು ಒಟ್ಟಿಗೆ ಎಂಕಲ ಕುಟುಂಬ ಪಂಡ ನಿಜವಾದ ಒಂಜಿ 2,300 ಜನ ಸೇರು ಅಂಚಿತ್ತ ಕುಟುಂಬ ಪಂಡ ಅವು ಪಡ್ಯಾರ ಮನೆ ಕುಟುಂಬ ಪಂಡರೆ ಎಂಕ ಅಭಿಮಾನ ಒಂದುಂಡು ಅಂಚಿತ್ತ ಕುಟುಂಬಡು ದೈವದ ಒಂದು ಸಾನ್ನಿಧ್ಯ ಸಂಪೂರ್ಣವಾದ ಚ್ಯುತಿ ಬಂದಾಗ ಏಕ ದೈವದ ಸಾನ್ನಿಧ್ಯ ಪರಿಪೂರ್ಣವಾದ ಮಲ್ಪಂಚಿತ್ತ ಒಂದು ಮಾತ ಮನಸ್ಸು ಮಲ್ಲಕ್ಕಲು ಒರಿಯಾಗಿ ಮಲ್ಪಂತ ಶಕ್ತಿ ಉಂಟು ಕುಟುಂಬಕ್ಕೆ ಅಂತ ಅಂಡ್ ಅವು ಅಂಚತ್ ಅವು ಪ್ರತಿಯೊಂದಿಲ್ಲ ದೈವದ ದೇವರ ಬೆಲೆನ 10 ರೂಪಾಯಿ ಬತ್ತದ ಲಕ್ಷಗಟ್ಟಲೆ ಬಿಟ್ಲ ಕೊರ್ಪಂಚಿತ್ತ ಒಂದು ವ್ಯವಸ್ಥೆ ಮಲ್ತದ ಪ್ರಾಮಾಣಿಕವಾದ ಸೇವೆ ಮಲ್ತದ ಇನ್ನೊಂದು ಪರಿಪೂರ್ಣವಾದ ಎಡೆ ಮಲ್ಪಡು ಮಲ್ಪ ನೆಲೆಟ್ಟೆಗಳು ವಿನಂತಿ ಮಲ್ಪದಾಗ ಅದಕ್ಕೆ ಕಾರ್ಯದರ್ಶಿಯಾದ ಅರೆ ನಾನು ಎಂಕು ಮಾತ ತೀರ್ಮಾನ ಮಲ್ತ ಕಾರ್ಯದರ್ಶಿತ್ವ ಕೊರ್ರೇದ ಬೊಕ್ಕ ಆರ್ನ ಕೆಲಸ ಹಂಚಿನ ಅವು ಐನು ಪರಿಪೂರ್ಣವಾದ ಮಲ್ತೆ ರವೀಂದ್ರ ಶೆಟ್ಟರ್ ಪಂಡೇರು ಆರು ನಿಖರವಾದ ನೇರವಾದ ಪಾತ್ರಗಳು ವ್ಯಕ್ತಿತ್ವ ಇತ್ತಿನಾರು ఆయన ఖండిత ఏళ్ళ అందు పంపుతుంది అప్పుడు ఎంకు మాస్టాకులు పొయ్యికు ఆడ ఎంచిన యోగ్యత ఉండు పంపేడు కూడలే తెరియన్నాడు అంచేత నిఖరవాదు ಸಂಜು ಶೆಟ್ಟರ್ ಒಂದು ಅಮಿಕೇಬಲ್ ಸೆಟಲ್ಮೆಂಟ್ ಮಾಡಿದ್ದು ದಾದಾಪಂಡ ಅಮಿಕೇಬಲ್ ಪಂಡ ಒಂದು ಸಾಮಾನ್ಯ ಇತ್ತವರ ಇಂಚ ಪಾತ್ರ ಬೊಕ್ಕ ಇಂಚ ಪಾತ್ರ ಪಂಪ ಆರ ಪಾತ್ರ ಒಂಜೆ ಆರ ನಡೆ ಒಂಜೆ ನುಡಿ ಒಂಜೆ ಆಯ್ತು ಆರ ಕರ್ತವ್ಯ ಎಲ್ಲ ಒಂಜೆ ಬರ್ಪೇನು ಯಾನು ಭಯಂಕರ ಸಂತೋಷ ಪಡೋದಿಲ್ಲ ಅಂಚಾದು ಆರೇನು ಕಳೆವಿನ ಆರನ ಜೋಕುಲು ಆರ ಬುಡದಿ ಅಂಚನೆ ದೇವರ ನನಂತ ವಿಷಯ ಪಂಡ ಆರೆಗಲ ಎಂಕಲ ಸಂಬಂಧ ಆತನೇ ಒಂದೇ ಊರು ಬುಳ್ಳು ತೆಂಕಬಳ್ಳೂರು ಬುಳ್ಳೂರುಡ್ದು ಎನ್ನೆಲ್ಲ ಆರಲ್ಲ ಆರನ ಬುಡದಿನಲ್ಲ ಎನ್ನ ಬುಡದಿನಲ್ಲ ಭೂಮಿ ಒಂಜಿ ಆರ್ಚಿಡಿತ್ತು ಅಂತಾನ అంటే అది ఎంకులు భారీ పుట్టదు సంబంధాలు ఆయన ఒరితొందు దీని ఎట్టే ಕೆಲಸ ದಾಪಂಡ ಆನ ಮುರಾಣಿಯಾನ ಆನ ತೀರ್ಪೋಯಿನಂತ ದತ್ತು ದಪ್ಪುನ ಬತ್ತಿತ್ತೆ ಅಪ್ಪಗಲ ಸಮಾಜ ಸೇರಿದಿನ ಜನಕ್ಕೆ ಸಂತೋಷ ಆಗ್ತದೆ ಇನ್ನಿಲ್ಲ ಸತ್ತವನ ಸದ್ಗುಣ ನೋಡು ಅವರ ಮರಣದಲ್ಲಿ ಬಂದಿದೆ ಅಂಚ ಇಲ್ಲಿ ಆನ ಎಡ್ಡೆ ಕೆಲಸ ಮಲ್ತನ ಎಡ್ಡೆ ಕೆಲಸ ರಾಜಕೀಯ ಕ್ಷೇತ್ರವಾಡು ಧಾರ್ಮಿಕ ಕ್ಷೇತ್ರವಾಡು ಅಥವಾ ಅವ್ರನ್ನ ವೈಯಕ್ತಿಕ ನೆಲೆಟ್ಟವಾಡು ಮಲ್ತಂಥ ಕೆಲಸ ಪರಿಪೂರ್ಣವಾದ ಶ್ರೀ ರಾಜರಾಜೇಶ್ವರಿಗೆ ಅಂಚನೆ ಎಂಕು ನಮ್ಮದ ಆರಾಧನ ದೇವದೇವರಿಗೆ ಪರಿಪೂರ್ಣವಾದ ಸಂತೃಪ್ತಿ ಆಪಡ್ಕೊಂಡು ನೆಲೆಟ್ಟೆ ನಂಬುದೆ ಅಂಚದು ಅವ್ರನ್ನ ಬದುಕು ಅವು ಅವ್ರನ್ನ ಅವರಿಗೆ ಪರಿಪೂರ್ಣವಾದ ಸಾಹಿತ್ಯ ಪದ ದಿಕ್ಕಡು ಅವರನ್ನು ಕಳವಿನ ದುಃಖನು ಕಡವನಂತ ಶಕ್ತಿ ಆನ ಬಂಧು ಬಳಗ ಎಂಟ್ಲೆ ಮಾತ ದೇವರು ಕೊರಡು ಪಂಡೊಂದು ಬತ್ತನ ಮಾತ ಅಭಿಮಾನಿಗಳಿಗೆ ಎಂಕಲ ಕುಟುಂಬಿಕೆನ ಪರವಾದ ಹೃದಯ ಸ್ಪರ್ಶ ఆయన కొంచెం కృతజ్ఞత రాత్రి ఆయన ఆత్మ చిరశాంతి పొర్లుದ ಪಾತೆರನು ಸಂದೇಹ ಮಂತ್ಯರು ಕಳೆದುపోయిన ಸಮಯನು ಪಡೆಯನಂಚಿನ ಶ್ರೀಮಂತೆ ಈ ಭೂಮಿಡು ಏರ್ಲ ಇಜ್ಜೇರು ಪಂಪಿನ ಪಾತ್ರ ಎಂಚಪಂಡ ಅವು ಸಂಜು ಶೆಟ್ಟರು ಒಂಜಿ ಕಾರ್ಯ ಮಲ್ಪೋಡಾಂಡಲ ಆ ಕಾರ್ಯದ ಸಮಯ ತೂಪೇರು ಸಮಯನು ಹಾಳು ಮಲ್ತಂಡ ಪೊರ್ತು ಕಾರ್ಯ ಮಂತ್ರಿಂಚಿನ ಅಮ್ಮಸರಣ ಮಲ್ತೊಂದಿನಾರು ಸಂಜು ಶೆಟ್ಟರು ಅವು ಒವ್ವೇ ಕಾರ್ಯವಾಡು ದೈವದ ಕಾರ್ಯವಾಡು ಸಾಮಾಜಿಕ ಕಾರ್ಯವಾಡು ಇಂಚಿನ ಒವ್ವೇ ಕಾರ್ಯಡ್ಲ ಸಮಯನು ಹಾಳು ಮನ ಬಂದೆ ಕಾರ್ಯ ಮುಂದುವರಿಸೊಂದಿನ ಸಂಜು ಶೆಟ್ಟರು ನಾನು ಅದು ಜಾಸ್ತಿ ಪಾತಿರ್ರೆ ಬಡ್ಚಿ ಕುಟುಂಬದ ಬಗ್ಗೆ ಅದು ಮಾಬಾಲ ಆಳ್ವೇರು ಸುಮಾರು 5 ಪಾತಿರೇರು ಆರ್ನ ಸಂಜು ಶೆಟ್ಟರು ಒಂಜಿ ವಿಶೇಷತೆ ಇಂಜಿನ ಬಂಡ ಒವೇ ಒಂಜಿ ಪಾತೆರ ಓಲೊಂತು ಪಾತೆರ್ನಲ ದಾಖಲಾತಿ ಇಜ್ಜಂಡೆ ಆರು ಒಂಜಿ ತತ್ವದ ಪಾತ್ರ ಒಂಜಿ ವೇಳೆ ಒಂಜಿ ಜಾಗೆಡು ಒಂಜಿ ವಿಚಾರ ತತ್ವನ ಆಂಡ ಐಕ್ ದಾಖಲಾತಿ ಕೊರ್ದು ಪಾತೆರ್ನಂಚಿನ ವ್ಯಕ್ತಿ ಸಂಜು ಶೆಟ್ಟರು ಇಲ್ಲಿ ತುಮುಟ ಮಾತರ ಲೆಪ್ಪುಗು ಹೋಗುಟು ಬೈದರ ನಿಕ್ಲೆ ಮಾತರಲ ಪಡ್ಯಾರವನ್ನೇ ಕುಟುಂಬದ ಪರವಾದ ಸೊನ್ಬೆಲ್ ಸಂದೈತ ಮಲ್ತದ್ದು
ಅಂಚನೆ ದುಂಬಗಾದ ಮಾತೆರ್ಲ ಒಂಜಿ ಲಕ್ಕದೊಂದುದು ಅರ್ನ ಆತ್ಮಗೂ ಶಾಂತಿ ತಿಕ್ಕೊಡು ಪಂಪಿನ ಅಂಚಿನ ನಿರ್ಣಯ ನಿಖಲು ಮಾತೆರ್ಲ ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಮನ್ಕೊಡು. ದೇವರನ್ನ ಚಾಕಿರಿದಕಲು ಏರನಲ್ಲ ಇತ್ತರಂದಂಡ ಅಕ್ಲೆಗ್ ಒಣ್ಣಸದ ವ್ಯವಸ್ಥೆ ಬೇತೇನೆ ಮಲ್ತೈತ ಅಂಚಾದ ದೈವ ದೇವರನ್ನ ಚಾಕಿರಿದಕ್ಲಿಗ್ ದಯಮಂತಕೆಯಲ್ಲೇ ಒಣ್ಣಸು ಮಲ್ಪರೆ ಬೇತೇನೆ ವ್ಯವಸ್ಥೆ ಉಂಟು. ಧನ್ಯವಾದ.